ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪಮ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ಎಂಚೊಲ್ಲರ್ ಪೂರ? ಇನಿ ಯಾನೊಂಜಿ ಪೊಸ ವ್ಲಾಗ್ ಬೈದೆ. ಇನಿ ಯಾನ್ ನಿಕ್ಲೆನ ಶ್ರೀದೇವಿ ಅನ್ನಪೂರ್ಣೇಶ್ವರಿ ಕ್ಷೇತ್ರ, ಹೊಸನಾಡು, ಕೊಡ್ಯಾಡ್ಕಗ್ ಲೆತ್ತೊಂದು ಪೋಂದುಲ್ಲೆ. ತೂಲೆ, ಉಂದುವೇ ದೇವಸ್ಥಾನ. ಮಸ್ತ್ ಶೋಕ್ಲೈತುನ ಮಸ್ತ್ ಕಾರ್ಣಿಕದ ದೇವಸ್ಥಾನ. ಯಾನ್ ಅಡೆ ಪೋದಿತ್ತೆ, ಅಂಚಾದ್ ಅವ್ಲೊಂಜಿ ವ್ಲಾಗ್ ಮಲ್ತಿನಿ. ಬಲೆ ಇತ್ತೆ ತೂಕ. ಈ ದೇವಸ್ಥಾನ ತೂದೆ ಎಂಕ್ಲೆ ಮಸ್ತ್ ಖುಷಿ ಆಂಡ್. ದೇವಸ್ಥಾನ ಪೊಗ್ಗುನಗನೆ ಪಂಡೆರ್ ವನಸ್ ಮಲ್ಪುಲೆ ಅಂದ್. ಆಂಡ ಎಂಕುಲು ಬೊಕ್ಕ ವನಸ್ ಮಲ್ಪುಗ, ಫಸ್ಟ್ ದೇವೆರೆನ್ ತೂಕ ಅಂದ್ ಪೋಯ ಉಲಾಯಿ. ಅವ್ಲು ಅರಿನ್ ಪೂರ ಸೇವೆ ಆದ್ ಕೊರೊಂತೆರ್. ಅವ್ಲು ಪೂರ ಕೊರ್ದು ಎಂಕುಲು ಕೈ ಮುಗಿದ್ ವನಸ್ಗ್ ಪಿದಾಡ್ಯ. ಉಂದುವೇ ತೂಲೆ ವನಸ್ದ ಹಾಲ್. ಅಂಚೆನೆ ಅವ್ಲೊಂಜಿ ಆನೆಲ ಇತ್ತ್ಂಡ್, ಲಕ್ಷ್ಮಿ ಪಂಡ್ದ್. ಅವ್ಲ ವನಸ್ ಬೈದಿನಿ. ಅವ್ಲ ವನಸ್ ಮಲ್ತೊಂತಿತ್ತ್ಂಡ್. ವನಸ್ ಪೂರ ಆದಿತ್ತೆ ಎಂಕುಲು ಪಿದಾಯಿ ಬತ್ತ. ಪಿದಯಿಲ ತೂಲೆ, ದೇವಿನ ವಿಗ್ರಹ ಪೂರ ಇತ್ತ್ಂಡ್. ರಾಧಾಕೃಷ್ಣನ ಮೂರ್ತಿಲು, ಅಂಚೆನೆ ಮಸ್ತ್ ವಿಗ್ರಹಲ್ ಪೂರ ಇತ್ತ್ಂಡ್ ಅವ್ಲು. ಬೊಕ ಬರ್ಸಲ ಬರೊಂತುಂಡು. ತೂಲೆ, ಒಂಜೊಂಜಿ ಮೂರ್ತಿಲು ಪೂರ ಏತ್ ಶೋಕುಂಡು. ದೇವಸ್ಥಾನದ ಬಗ್ಗೆ ನಿಕ್ಲೆಗ್ ಗೊತ್ತಿತ್ತ್ಂಡ ಕಮೆಂಟ್ ಪಾಡ್ಲೆ. ಎಂಕುಲು ಅಲ್ಪ ಒಂಚೂರು ಫೋಟೋ ಪೂರ ದೆತ್ತ. ಅಂಚೆನೆ ದುಂಬನ್ನಗ ತೂಲೆ, ಉಂದು ವೃಂದಾವನಗೆ. ನೆಕ್ಕ್ ಅಕುಲು ಪಂಡಿನಿ ವೃಂದಾವನ ಪಂಡದು. ರಾಧಾಕೃಷ್ಣನ ಮೂರ್ತಿ ಪೂರ ಇತ್ತ್ಂಡ್. ಮಸ್ತ್ ಬೇತೆ ಬೇತೆ ಮೂರ್ತಿಲು ಪೂರ ಇತ್ತ್ಂಡ್ ಅವ್ಲೆ. ಪಂಡ ಬರ್ಸ ಬರೊಂತುಂಡು, ಅಂಚಾದ್ ಕಿರಿಕಿರಿ ಆವೊಂತುಂಡು ವೀಡಿಯೋ ಮಲ್ಪೆರೆ. ಆಂಡಲ ಖುಷಿ ಆಂಡ್. ಯಾನ್ಲ ಪೊಸತೆ ಪೋಯಿನಿ ಮೂಲು. ಒಂಜಿ ದೇವಸ್ಥಾನ ತೂಯಿಲೆಕಲ ಆಂಡ್ ಅಂದ್. ಎಂಕುಲು ಕಟೀಲ್ಗ್ ಪಿದಾಡ್ದಿನಿ. ಅಂಚ ಸಾದಿಡ್ ಬನ್ನಗ ಉಂದುಲ ದೇವಸ್ಥಾನ ಉಂಡು ಅಂದ್ ಪಂಡೆರ್. ಅಂಚಾದ್ ಎಂಕುಲು ಪೋದು ಅವ್ಲು ವನಸ್ ಪೂರ ಮಲ್ತುದು ಒಂಜಿ ವ್ಲೋಗ್ಲ ಆಪುಂಡತೆ, ಅಂಚಾದ್ ಅಡೆ ಪೋಯೆ ಯಾನ್. ತೂಲೆ, ಇಂಚಿಂದ ಮೂರ್ತಿ ಪೂರ ಇತ್ತ್ಂಡ್. ಇಡೀ ವೃಂದಾವನಡ್ ಅಲ್ಪ ಅಲ್ಪ ಒಂಜೊಂಜಿ ಮೂರ್ತಿಲು ಉಂತಾದಿತ್ತೆರ್. ಬೊಕ ಮೂಲು ಅಯ್ಯಪ್ಪ ಸ್ವಾಮಿನ ಮಂದಿರಲ ಇತ್ತ್ಂಡ್. ಅಂಚೆನೆ ಶಿರಡಿ ಬಾಬಾನ ಮಂದಿರ, ಬೊಕ ಪುರಂದರದಾಸರನ ಮೂರ್ತಿ ಪೂರ ಇತ್ತ್ಂಡ್. ಅವೆನ್ಲ ಯಾನ್ ದುಂಬು ತೂಪಾವೆ. ಬಲೆ ಇತ್ತೆ. ಯಾನ್ಲ ಫಸ್ಟ್ ಟೈಮ್ ಪೋಪುನತೆ, ಅಂಚಾದ್ ಬೊಕ ಅವ್ಲು ಆಫೀಸ್ಡ್ ಕೇಂಡೆ ಯಾನ್, ಬುಕ್ ಮಿನಿ ಉಂಡ ನಿಕಲ್ನ ಅಂದ್. ಎಂಕೊಂಜಿ ಬುಕ್ಲ ಕೊರಿಯೆರ್. ಐಟ್ ಇತ್ತ್ಂಡ್ ಪೂರ. ತೂಲೆ, ಆನೆ ಒಂಜಿ ವನಸ್ ಮಲ್ತಿತ್ತೆ ಬರೊಂದುಂಡು. ಅವೆನ್ ತೂದೆ ಯಾನ್ ಅಡೆ ಪೋಯೆ. ಬರ್ಸೊಡು ಬಲ್ತೊಂದು ಪೋದು ಐತ ವೀಡಿಯೋ ಮಲ್ತೊಂತೆ. ತೂಲೆ, ಏತ್ ಜಾಗ್ರತೆಡ್ ಜತ್ತೊಂದುಂಡತೆ. ಐಕ್ ಅಭ್ಯಾಸ ಉಂಡಾಂದ್. ಆಂಡಲ ಖುಷಿ ಆಂಡ್, ಮಸ್ತ್ ಖುಷಿ ಆಂಡ್. ಒರ ಕೈತಲ್ ಆನೆಲ ಉಂಡು ಅಂದ್ ಪೋಡಿಗೆಲ ಆವೊಂತುಂಡು. ಆಂಡ ತೂಲೆ, ಏತ್ ಜಾಗ್ರತೆಡ್ ಆ ಬರ್ಸಡ್ ಜಾರುಂಡವು. ಅಂಚಾದ್ ಮೆಲ್ಲ ಪೋವೊಂದುಂಡು ಪಾಪ. ಇತ್ತೆ ವನಸ್ ಮಲ್ತ್ ಬತ್ತಿನವು. ಇತ್ತೆ ಐತ ರೂಮುಗು ಪೋಪುನು ಇತ್ತೆ. ತೂಲೆ, ಇತ್ತೆ ಫಾಸ್ಟ್ ಪೋವೊಂದುಂಡು ತೂಲೆ. ಆನೆನ್ ಪೂರ ತೂದು ಮಸ್ತ್ ಖುಷಿ ಆಂಡ್. ಅವ್ಲ ಪೋದು ಅವ್ಲು ತಿನೊಂದಿತ್ತ್ಂಡ್. ಅಂಚಾದ್ ಎಂಕುಲು ಒಂತೆ ಪೊರ್ತಿತ್ತಿನತೆ, ಅಂಚಾದ್ ಪೂರ ಕವರ್ ಆವೊಡೊಂದು ಯಾನ್ ಬೇಗ ಬೇಗ ವೀಡಿಯೋ ಮಲ್ತೊಂತೆ. ತೂಲೆ, ಉಂದು ಅಂಜನಾದ್ರಿ ಹನುಮಂತ ಪಂಡದು ಮಲ್ಲ ವಿಗ್ರಹನೇ ಇತ್ತ್ಂಡ್. ಬಾರಿ ಮಲ್ಲ ಇತ್ತ್ಂಡ್ ಉಂದು. ಅಂಚೆನೆ ಪೂರ ಮೂರ್ತಿಲು ಇತ್ತ್ಂಡ್ ಮೂಲು. ತೂಲೆ, ಪುರಂದರದಾಸರು. ಅಂಚ ಎಂಕುಲು ಬೇಗ ಬೇಗ ತೂದು ಪಿದಾಡಿಯ ಮುಲ್ತುರ್ದು. ನಿಕುಲು ಒರ ಪುರ್ಸೊತ್ ಮಲ್ತ್ದ್ ಅಡೆ ಪೋಲೆ, ಖುಷಿ ಆಪರ್. ಅಂಚೆನೆ ಎಂಕುಲು ಬೇಗ ಕಟೀಲ್ ಪೋಡಿತ್ತ್ಂಡ್, ಅಂಚಾದ್ ಅಲ್ತುರ್ದು ಪಿದಾಡಿಯ ಎಂಕುಲು. ಬರ್ಸಲ ಜೋರು ಬರೊಂತುಂಡು. ಉಂದು ಎನ್ನ ಲೇಟ್ ಪೋಸ್ಟಿಂಗ್ ವೀಡಿಯೋ. ಪಂಡ ಒಂಜಿ ಮಂತ್ ಪಿರದ ವ್ಲೋಗ್ ಉಂದು. ಯಾನ್ ಪಾಡ್ನಾಗ ಲೇಟ್ ಆಂಡ್. ತೂಲೆ, ಕಟೀಲ್ಗ್ ಬತ್ತ ಇತ್ತೆ ಎಂಕುಲು. ಅವ್ಲು ಕಾರ್ ಪೂರ ದೆಕ್ಕುದು ಇತ್ತೆ ಉಲಾಯಿ ಪೋವೊಂದಿತ್ತ. ಮಸ್ತ್ ಬರ್ಸ ಇತ್ತ್ಂಡ್. ನೀರ್ ಪೂರ ರಭಸಡೆ ಬರೊಂತುಂಡು. ಅವೆನ್ಲ ವೀಡಿಯೋ ಮಲ್ತೆ ಯಾನ್, ತೂಲೆ ನಿಕುಲ್ಲ. ಎಂಕುಲು ರಡ್ಡ್ ದಿನಲ ದೇವಸ್ಥಾನಗೇ ಸುತ್ತುದೀನಿ ಆನಿ. ಎಡ್ಡೆ ಬರ್ಸಲ ಬರೊಂತುಂಡು. ತೂಲೆ, ಏತ್ ನೀರುಂಡು. ನೀರ್ದ ಸೌಂಡ್ಲ ಕೇನೊಂತುಂಡು. ದೇವಸ್ಥಾನದ ಉಲಾಯಿ ಕುಲ್ಲುಂಡಲ ನೀರ್ದ ಸೌಂಡ್ ಕೇನೊಂತುಂಡು. ಆತ್ ಬರ್ಸ ಬತ್ತಿತ್ತ್ಂಡ್ ಆನಿ. ಇತ್ತೆ ಬರ್ಸನೆ ಇಜ್ಜಿ ಮಾತ್ರೆ. ಆವು ರಡ್ಡ್ ದಿನನೇ ಬೈದಿನಿ ಆತ್ಲ ಬರ್ಸ. ಎಂಕುಲು ಅವ್ಲು ದೇವೆರೆಗ್ ಪೂರ ಕೈ ಮುಗಿದ್ ಪೂಜೆ ಪೂರ ಮಲ್ಪಾದ್ ಪಿದಾಡಿಯ ಇತ್ತೆ. ಅಂಚೆನೆ ಈ ವ್ಲೋಗ್ ತೂದು ಲೈಕ್ ಮಲ್ಪುಲೆ, ಕಮೆಂಟ್ ಪಾಡ್ಲೆ. ಮಾತೆರೆಗ್ಲ ಈ ವ್ಲೋಗುನು ಶೇರ್ ಮಲ್ಪಲೆ. ಯಾನಿತ್ತೆ ಮುಲ್ತುರ್ದು ಪಿದಾಡ್ದು ಎಂಕುಲು ಇಲ್ಲಡೆ ಪೋದು ಕೂಡ ಮೈಸೂರ್ಗು ಪೋಡು ಮನದಾನಿ ಎಂಕುಲು ಚಾಮುಂಡಿ ಬೆಟ್ಟಗ್ ಪೋಡೊಂದು ಉಲ್ಲ ಅವೆನ್ಲ ತೂಪಾವೆ ಬಲೆ ಇತ್ತೆ. ಮೈಸೂರು ಮುಟ್ಟಿ ಐತೆ ಮುಟ್ಟುದು ಇಲ್ಲಡೆ ಪೋದು ಫ್ರೆಶ್ ಆದ್ ಇತ್ತೆ ಚಾಮುಂಡಿ ಬೆಟ್ಟಗ್ ಪೋಯಿಂದ್ ಪಿದಾಡೊಂದು ಬೈದ ಬಯ್ಯ ಆತ್ಂಡ್ ಒಂಜಿ 5 ಗಂಟೆ ಕರಿದ್ಂಡ್ ಕತ್ತಲೆ ಆಪುನ ದುಂಬು ಒಂಜಿ ಉಲಾಯಿ ಪೋಯಿಂದ್ ಪಿದಾಡೊಂದು ಬೈದ ಗೊತ್ತಿಜ್ಜಿ ಏತ್ ಗಂಟೆ ಆಪುಂಡು ಉಂದು ಇತ್ತೆ ಎಂಕುಲು ಪೋಂದೆ ಉಲ್ಲ ಬೆಟ್ಟದ ರೋಡ್ ತೂಲೆ ಬೆಟ್ಟದ ದ್ವಾರ ಬತ್ತುಂಡು ನೆತ್ತ ಉಲಾಯಿ ಪೋಂಡ ಇತ್ತೆ ಮಿತ್ತ್ ಪೋಪುನು ಬಯ್ಯಾನಗ ಮಸ್ತ್ ಜನ ಪೋಪೆರ್ ಪಂಡ ಆರಾಮಡ್ ಪೋಲಿಂದ್ ಆ ಜಾಸ್ತಿ ಜನ ದೇವಸ್ಥಾನಡ್ ಉಪ್ಪುಜೆರ್ ತೂಲೆ ಅಂಚಾದ್ ದೇವೆರೆನ್ ತೂಯೆರೆ ಪೂರ ಎಡ್ಡೆ ಆಪುಂಡು ಉಂದು ಇತ್ತೆ ಎಂಕುಲ್ಲ ಪೋವೊಂದೇ ಉಲ್ಲ ಬೈಕ್ ದಕುಲು ಪೂರ ಮಸ್ತ್ ಪೋಪೆರ್ ಬೊಕ ಅವುಲು ಬಜ್ಜಿ ಪೂರ ತಿಕ್ಕುಂಡು ಚರ್ಮುರಿ ಬೊಕ ವ್ಯೂಸ್ ತೂಯೆರೆ ಖುಷಿ ಆಪುಂಡು ಅಂಚಾದ್ಲ ಪೋಪೆರ್ ದೇವಸ್ಥಾನಗ್ ಅಂದೆ ಪೂರಕ್ಲ ಪೋಪೆರ್ ಅವುಲು ತೂಲೆ ಆಕಾಶ ಪೂರ ಏತ್ ಶೋಕುಂಡು ವ್ಯೂಸ್ ಪೂರ ಮಸ್ತ್ ಶೋಕು ಬರ್ಪುಂಡು ಮೂಲು ತೋಜುಂಡು ದಸರಾ ಟೈಮ್ ಪೂರ ಮೂಲು ಕುಲ್ಲುವೆರ್ ತೂಲೆ ಇತ್ತೆ ನೆತ್ತೊಲಾಯಿ ಒಂಜಿ ಟಿಕೆಟ್ ಉಂಡು ಪಂಡ ಗಾಡಿನ್ ಕೊನೊಡಾಂಡ 20 ರೂಪಾಯಿ ದಾದನ ಉಂಡು ಆಯ್ತ ಉಲಾಯಿ ಪೋಂಡ ಬೆಟ್ಟ ತಿಕ್ಕುಂಡು. ಇತ್ತೆ ಎಂಕುಲು ದೇವಸ್ಥಾನ ಮುಟ್ಯ ತೂಲೆ ಜನಲ ಆತಿಜ್ಜಿ ಕಾಂಡೆದಲಕ ಇತ್ತೇರ್ ಮಾತ್ರೆ ಕ್ಯೂ ಇತ್ತುಂಡು ಆಂಡ ಆರಾಮಡ್ ಪೋಲಿ ಏತ್ ರಾತ್ರೆ ಆಂಡಲ ದೇವೆರೆನ್ ತೂಯೆರೆ ಆಪುಂಡತೆ ಅಂಚಾತ್ ತೂಲೆ ಚಾಮುಂಡೇಶ್ವರಿ ಅಮ್ಮನವರು ಒಂದು ಬೋರ್ಡ್ಲ ಉಂಡು ದಾದನ ಮೂಲು ಬತ್ತುಂಡ ದಾದನ ಶಾಂತಿ ತಿಕ್ಕುಲೆಕ ಆಪುಂಡು ನಿಕುಲ್ಲ ಬೈದುಪ್ಪರ್ ತೂಲೆ ಏತ್ ಶೋಕ್ ತೋಜುಂಡತೆ ರಾತ್ರೆ ಅಂತೂ ಬಾರಿ ಸೂಪರ್ ಆಪುಂಡು ಎಂಕ್ ಬೆಟ್ಟ ಪೋಪುಂಡು ಪಂಡ. ಇತ್ತೆ ಎಂಕುಲು ಉಲಾಯಿ ಪೂರ ಪೋದು ಬತ್ತ ಇತ್ತೆ ಬತ್ತುದು ಇತ್ತೆ ಪಿದಾಯಿ ಒಂಜಿ ಸೆಲ್ಫಿ ಆವಡತಿ ಅಡೆ ಪೋಂಡ ಒಂಜಿ ಫೋಟೋ ದೆಪ್ಪುನು ಉಂಡೆ ಪಲ ಪೂರೆರ್ಲ ದೆಪ್ಪುವೆರ್ ತೂಲೆ ಏತ್ ರಶ್ ಉಂಡು ಎದುರುಡು ಉಂದು ಆಂಡ ಕಾಂಡೆ ಪೂರ ಮಸ್ತ್ ರಶ್ ಉಪ್ಪುಂಡು ಇತ್ತೆ ಆಂಡ ಓಕೆ ತೊಂದರೆ ಇಜ್ಜಿ ಎಂಚಲ ಉಲಾಯಿ ಪೋಲಿ. ಎಂಕುಲು ದೇವರೆ ಕೈ ಮುಗಿದು ಪಿದಾಯಿ ತಿರ್ಗೊಂದಿತ್ತ ಪೂರ ತೂವೊಂದು ಅಂಚೆನೆ ಎಂಕಲ್ನ ಫೋಟೋ ಪೂರ ದೆಪ್ಪೆರೆ ಇತ್ತುಂಡು ಏರಾಂಡಲ ತಿಕ್ಕುವೆರಾ ಅಂದ್ ಕಾತೊಂತ ಒಂಜಿ ಪೊಣ್ಣು ತಿಕ್ಕಿಯಲ್ ಅಂಚ ಅಲೆಡ ಕೊರ್ದು ಫೋಟೋ ದೆಪ್ಪಾಯ. ಅವ್ಲೆ ಹಣ್ಣು ಕಾಯಿ ಪೂರ ಮಾರೊಂದು ಉಪ್ಪುವೆರ್ ತಾಮರೆ ಪೂರ. ಅಂಚೆನೆ ಈ ವ್ಲೋಗ್ ತೂದು ಪೊಕ್ಕಡೆ ಕುಲ್ಲೊಚಿ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಎಂಚ ಆಂಡ್ ಇಜ್ಜಿಂಡ ಎನ್ನ ತುಳು ಎಂಚ ನಿಕ್ಲೆಗ್ ಅರ್ಥ ಆಪುಂಡು ಇಜ್ಜ ಅಂದ್ ಅವೆನ್ಲ ಪಾಡ್ಲೆ ಪೊಕ್ಕಡೆ ಕುಲ್ಲೊಚಿ ಬೊಕ ನಿಕಲ್ನ ಫ್ರೆಂಡ್ಸ್ಗ್ ರಿಲೇಟಿವ್ಸ್ ಪೂರ ಉಂದೆನ್ ಶೇರ್ ಮಲ್ಪಲೆ. ಪೂರ ತಿರುಗ್ ತಿರುಗುದು ಎಂಕುಲು ಜೋಳದ ಕೈತಲ್ ಬತ್ತ ಒಂಜಿ ಜೋಳ ತಿನ್ಕ ಪಂಡುದು ಮೂಲು ಗೆಂಡೊಗು ಗಾಳಿ ಪಾಡುಜೆರ್ ಐಕೆ ಒಂಜಿ ಮಿಷಿನ್ ಉಂಡು ಅವೆನ್ ತಿರ್ಗಾಂಡ ಗಾಳಿ ಬರ್ಪುಂಡು ಕುಡ್ಲಡ್ ಅಂಚ ಅತ್ತತೆ ಗಾಳಿ ಪಾಡೊಡು ಗೆಂಡೊಗು ಅಪಗನೆ ಜೋಳ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಪಂಡ ಪೆಯ್ಯುನು ಜೋಳ ಪೂರ ತಿಂದುದಾಯಿ ಬೊಕ್ಕ ಎಂಕುಲು ಇತ್ತೆ ಮಹಿಷಾಸುರನಲ್ಪ ಬತ್ತ ಏತ್ ಶೋಕ್ ತೋಜುಂಡತೆ ಆಂಡ ಬೇಜಾರಾಂಡ್ ಕತ್ತಲೆಡ್ ಬೈದಿನತೆ ಕುಡೊಂಜಿ ಸರಿ ಕಾಂಡೆ ಯಾನ್ ನಿಕ್ಲೆಗ್ ನೆತ್ತನೆ ವ್ಲೋಗ್ ಮಲ್ತ್ ಪಾಡುವೆ ಯಾನ್ ಕಾಂಡೆ ಬತ್ತುದು ಉಂದೆನ್ ಪೂರ ತೂದಿತ್ತೆ ಎಂಕುಲು ಪಿದಾಡಿಯ ಅವ್ಲೊಂಜಿ ಚರ್ಮುರಿದ ಒಂಜಿ ಅಂಗಡಿ ಉಂಡು ಅವ್ಲೊಂಜಿ ಚರ್ಮುರಿ ತಿನ್ಕ ಅಂದ್ ಈ ವ್ಲೋಗುನು ಯಾನ್ ಇಡೆನೆ ಮುಗಿಪಾವೆ ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ಡ್ ತಿಕ್ಕುವ ನಿಕ್ಲೆಗ್ ಪೂರ ತೂಯಿನೆಕ್ ಮಸ್ತ್ thanks ಅಂಚೆನೆ ಎಂಕಲ್ನ ಮೈಸೂರ್ದ ವ್ಯೂ ತೂಲೆ.